ನಮಸ್ಕಾರ ಬಂದುಲೆ ಎನ್ನಪುದರು ಜೀವನ್ ಕೋಟ್ಯಾನ್ ಬಂದು ಇಲ್ಲಿಯೊಪ್ಪನಾಗ ಅಮ್ಮನೊಟ್ಟಿಗೆ ಮದಿಮೆಗೆ ದೇವಸ್ಥಾನಗಿಂಚ ಗೌಜಿ ತಿನ್ನಲ್ಪ ಒಣಸಿಗೆ ಪೋನಾಗ ಅವಳು ಒಣಸಿಗೆ ಬಂದು ಹಿರೇ ಪಾಡೊಂದಿರ್ತಾರೆ. ಪಾಡ್ದಿನ ಹಿರೇನು ಅಮ್ಮ ಒಚ್ಚಿದು ಕೊರೊಂದಿರ್ತಾಳೆ. ಒಣಸು ಮಲ್ಪನಾಗ ಪಾಯಸ ಬತ್ತನು ಬೇಗ ಒಣಸು ಮಲ್ಪು ಪನೊಂದಿರ್ತಾಳೆ. ಅಪಗ ನಮಕ್ದಲವು ಮಲ್ಲ ವಿಷಯ ಅಂದು ತೋಜೊಂದಿರ್ತಜಿ ಆಂಡ ಅವೇ ನಮ್ಮ ಪ್ರಾಯಗ ಬತ್ತಿ ಒಕ್ಕ ಅಮ್ಮ ಅವೇ ಪಾತೆರ ಪನ್ನಗ ಮನಿಪಂದೆ ಕುಲ್ಲೆಯೇ ಮಾತೆರ್ನಲ್ಲೆದುರು ಮರ್ಯಾದೆ ದಿಪ್ಪೊಚ್ಚಿ ಪನ್ಪ ಎಲ್ಲಿಯೊಪ್ಪನಾಗ ಮಾರ್ಗ ಕಡಪನಾಗ ಅಮ್ಮನ ಕೈ ಪತ್ತಿಜಿಡ ಪೋಡಿಗೆ ಒಂದಿತ್ತಂಡು ಅವೇ ಪ್ರಾಯಗ ಬತ್ತಿ ಬೊಕ್ಕ ಮಾರ್ಗ ಕಡಪನಾಗ ಅಮ್ಮ ಕೈ ಪತ್ತನಾಗ ಕೈ ಬುಡ್ಲೆ ಮಾತ ತೂವೊಂದುಲ್ಲೇರು ಯಾ ನನ್ನಲ ಇಲ್ಲಿಯ ಬಾಲೆ ಅತ್ತು ಅಂದು ಪನ್ಪ ಅಂದೆ ನಮ್ಮ ಏತ್ ಬುಲೆಂಡಲ ಅಮ್ಮ ಅಮ್ಮಾದೇ ಒಪ್ಪುವಲು ಅಂಡ ಜೋಕುಲು ಬುಲೈ ಬೊಕ್ಕ ಅಮ್ಮಗ ಜೋಕುಲಾದ ದಾಯ ಒಪ್ಪುಜೇರು ನಮ್ಮ ಬುಲೆದು ಪ್ರಾಯಡ್ ಮಲ್ಲಾಟ ಸ್ವಂತ ಕಾರಡು ಉಂತುದುಪ್ಪ ಅಂಡ ಅವು ಪೂರ ಲೋಕುಗು ಮಾತ್ರ ಅಪ್ಪೆಗತ್ತು ಅಪ್ಪೆಗೆ ನಮ್ಮ ನನಲ ಬಾಲೆನೆ ಇಲ್ಲಿಯೊಪ್ಪನಾಗ ಎಂಚ ಅಪ್ಪೆ ಬಾಲೆಗೆ ಪೋಡಿಗೆ ಅಪ್ಪನು ಪಂದು ಕೈ ಪತ್ತದು ಮಾರ್ಗ ದಾಂಟ ಒಂದಿತ್ತಲ್ಲ ಅವೇ ರೀತಿ ಇತ್ತೆ ಅಪ್ಪೆಗೆ ಪ್ರಾಯ ಆದೊಪ್ಪು ನಿಖಲ್ನ ಕರ್ತವ್ಯದಾದ ಪಂಡ ಅಪ್ಪೆನ ಕೈ ಪತದು ಅಪ್ಪೆನ ಮಾರ್ಗ ದಾಂಟಾಲೆ ಮುಂದೆಟ್ಟು ವಾ ರೀತಿದಲ್ಲ ನಾಚಿಗೆ ಬೊರ್ಚಿ ತನ್ನ ಬಾಲೆ ಒಡೆಂಡಲ ಪಿದೈ ಬೇಲೆಗೆ ಪೋದಿತ್ತಂಡ ಅತ್ತಂಡ ದೋಸ್ತಿ ನಕ್ಕಲನೊಟ್ಟಿಗೆ ಪಿದೈ ಪೋದಿತ್ತಂಡ ರಾತ್ರಿ ಏತು ತಡಾಂಡಲ ಮಲ್ಲೆತ್ತು ಒಣಸು ಮಲ್ಪಂದೆ ಬಾಲೆಗೋಸ್ಕರ ಕಾಪುನಾಲು ಅಪ್ಪೆ ಅಪ್ಪೆನ ಪ್ರೀತಿ ಏತು ಶುದ್ಧವಾಯಿನ ಕಲ್ಮಶ ದಾಂತಿನ ಬಂದ ತೂಲೆ ಬಂದುಲೆ ತನ್ನ ಬಾಲೆ ಮಲ್ಲಾದು ಮಸ್ತ್ ಕಾಸ್ ಮಲ್ತು ಜಡಲ ಮಲ್ಲೆಜ್ಜಿ ಸಮಾಜಡು ಎಡ್ಡೆ ಮನುಷ್ಯ ಆವಡು ಪಂದು ಆಸೆ ದೀವನುವಲು ಇಂಚಿತ್ತಿನ ಅಪ್ಪೆನ ಆಸೆನು ಯಾಪಾಗ್ಲ ನಿರಾಸೆ ಮಲ್ಪಡೆ ಆಲ್ನ ನಿಷ್ಕಲ್ಮಶವಾಯಿನ ಚಿತ್ತಿನ ಪ್ರೀತಿಗೆ ಉತ್ತರದ ರೂಪಡು ಐದು ಜಾಸ್ತಿ ಪ್ರೀತಿನೇ ಕೊರ್ಲೆ ಕಣ್ಣಿಗೆ ತೋಜುನ ದೇವೇರು ಅಪ್ಪೆನ ಬಗ್ಗೆ ರೆಡ್ಡು ಪಾತೆರ ಕೆಂಡರು ಇಷ್ಟಾದುಪ್ಪು ಬಂದಿ ಎನ್ನುವೆ ಯಾನ್ ನಿಕಲ್ನ ಜೀವನ್ ಕೋಟ್ಯಾನ್ ಸೋಲ್ಮೆಲು ಬಂದುಲೆ.